ಎನ್ನ ಇಂಥ ದಿನ ಸಾರ್ಥಕಾಂಡು ಯಾನು ಇನ್ನು ಈ ಸಿನಿಮಾ ತೂನಾಗ ಜಗತ್ತದ ಹೂವೇ ಮೂಲೆಡು ಈ ತುಳುನಾಡದ ಗ್ರೂಪಾಡು ಅಕ್ಕಳು ಅವರ ಸಂಪೂರ್ಣ ಈ ಸಿನಿಮಾ ತೂನಾಗ ಅವರ ಹಳ್ಳಿ ಬತ್ತಲೆ ಕಾಪುಂಡು ಹಳ್ಳಿಡ ಇಟ್ಲ ನಮ್ಮ ಮಾತ ದೈವದ ಆರಾಧನೆ ರೂಪುನಕಲು ದೈವದ ಆರಾಧನೆಗೆ ದಾಲ ಒಂದು ಅಪಚಾರ ಅವನ ಲೆಕ್ಕ ಈ ಸಿನಿಮಾನು ಬಾರಿ ಪೊರ್ಲುಡು ನೇನು ಮಲ್ತೇರು ನೆಟ್ಟು ಮಲ್ದಿನ ಪ್ರತಿ ಒಂದು ರೋಲ್ಲ ಬಾರಿ ಪೊರ್ಲಾತಂಡು ಪೊರ್ಲುದ ಫೋಟೋಗ್ರಾಫು ಒಕ್ಕ ಕಡೆಮುಟ್ಲ ಒಂದು ಕುತೂಹಲವನ್ನು ಕಾಪಾಡನ್ನು ಪೋತೇರು ಮಾತೆಲ್ಲ ಬರ್ತದೆ ಈ ಸಿನಿಮಾ ತೂಡು ನೆಲ್ಲ ವಿಜ್ಞಾಪನೆ ಐತ ಒಟ್ಟಿಗೆ ಸಿನಿಮಾ ತೂರ ಬರ್ಪಿನಕಲು ಕತೆ ನೀರ್ಲ ಕೇನಂದೆ ಸೀದಾ ಬರ್ತದೆ ಈ ಸಿನಿಮಾ ತೂದು ಅಕೇರಿ ಮುಟ್ಟಲ್ಲ ಐತ ಈ ಕುತೂಹಲವನ್ನು ಕಾಪಾಡೋದು ಬರ್ತದೆ ಎನ್ನ ವಿನಂತಿ. ನಮ್ಮ ತುಳುನಾಡದ ನಮ್ಮ ದೈವಲು ನಮ್ಮಿನಗಳಿಗೆ ಎಂಬು ಕೊರ್ಪೆರು ಪಂಡು ಒಂದು ಸತ್ಯದ ಪಾತ್ರ ಅವೇನು ಬಿಂಬಾಯಿಸ್ನಿಕ್ ಭಾರಿ ಮಾತಾಡ್ನ ಆ್ಯಕ್ಟ್ ಸೂಪರ್ ಆಯ್ಕೆ ಪಿಕ್ಚರ್ ಮಾತೆರ್ಲ ಬರೀ ತೂಪಿನಂಚಿನ ಪಿಕ್ಚರ್ ಒಂಜಿ ನೆಟ್ಟು ಪೂರ ಪ್ರತಿ ಊರಿನ ಆ್ಯಕ್ಟಿಂಗ್ಲ ಸೂಪರ್ ಬೊಕ ತುಳುನಾಡದ ಸಂಸ್ಕೃತಿನ ತೋಚ್ಪವನಂಚಿನ ಪಿಕ್ಚರ್ ಏನಿರೋದ್ರ ಎಡ್ಡೆ ಕತೆ ನಿರ್ದೇಶನ ಅವಡು ಕ್ಯಾಮರಾ ವರ್ಕ್ ಅವಡು ಭಾರಿ ಎಡ್ಡೆ ಆಯ್ತು ಮಾತೆರ್ಲ ತೂಡು. ಬೊಂಬಾಟ್ ಸಿನಿಮಾ ತೂಪುನಂಚಿನ ಮಾತದೊಳು ಪ್ರೇಕ್ಷಕರಿಗೆ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಜೂಲೈ 5ನೇ ತಾರೀಕಿದಾನಿ ಧರ್ಮ ದೈವ ಬನ್ಪುನಂಚಿನ ಒಂಜಿ ತುಳು ಸಿನಿಮಾ ತುಳುನಾಡಿದಾದ್ಯಂತ ಬಿಡುಗಡೆ ಆಯಿರುಂಡು. ಈ ಸಿನಿಮಾದ ಒಂಜಿ ಪ್ರೀಮಿಯರ್ ಶೋ ಇನಿ ಕೂಡಲಾದ ಭಾರತ್ ಸಿನಿಮಾಸ್ ನಡತೊಂದುಂಡು. ಯಾನ್ ಇತ್ತೆ ಪ್ರೀಮಿಯರ್ ಶೋ ತೂ ಒಂದು ಪಿದೈ ಬರೊಂದುಲ್ಲೆ ಬಲೆ ಸಿನಿಮಾ ತೂಯಿನಂಚಿನ ವೀಕ್ಷಕರಿ ಸಿನಿಮಾದ ಬಗ್ಗೆ ದಾದ ಬನ್ಪೇರು ಹಾಕ್ಲಿಕ್ಕೆ ದಾದ ಇಷ್ಟ ಐಜಿ ಬನ್ಪೇರು ನಕನ ಬಾಯ್ದ ಮುಖಾಂತರ ಕೇನೊಂದು ಬರ್ಕ ಬಲೆ ತುಳುನಾಡದ ಧರ್ಮದೈವದ ಒಂದು ಕಾರ್ಣಿಕ ಒಂಜಿ ಬಾರಿ ಪೊರ್ಲೋಡು ಮಲ್ತದ ತೋಜಾದಾರ ನೆಟ್ ಪಂಡ ಒಂಜಿ ತುಂಡ ಒಂಜಿ ತಪ್ಪು ಮಂತನಾಗ್ಲಿಕ್ಕೆ ಎಂಚಿನ ಶಿಕ್ಷೆ ತಿಕ್ಕೊಂಡು ದಂಡ ದೈವಲೇನು ನಂಬುಣದ ಆಪನ ಬಾರಿ ಪೊರ್ಲೋಡು ನೆಟ್ಟು ತೋಜಾದಾರ ಗೊಡೊಂಜೆಂಚಿನ ದಂಡ ಕಾರ್ಣಿಕನು ದೈವರನ್ನ ಕಾರ್ಣಿಕನು ಸೋಕುಡು ನಮ್ಮ ನಂಬೋಡು ದಂಡ ಐನೊಂಜಿ ತೆರತ ಎದುರುಕೊಂಡದ್ದು ತೋಜವನತ್ತ ಐನೊಂಜಿ ಪಿದ್ದ ನಮ್ಮ ಏಪಲ ಐನೊಂಜಿ ನಮ್ಮ ಪಿರಾಡು ಅಂತ ನಮ್ಮನ್ನು ಕಾಪುನ ದೈವ ಅಂತ ನಮ್ಮ ಎನ್ನು ಬೆರಿ ಸಹಾಯಕಪ್ಪನ ದೈವ ದಂಡ ಮುಲ್ಪಲಂಚನೆ ಬೆರಿ ಸೈಡನ್ನು ಎದುರು ತೋಜ ಅಂತ ಕಾರ್ಣಿಕನು ನಮ್ಮ ಶಕ್ತಿನ ಜಾಸ್ತಿ ತೋಜ ಆ ನಿಕ್ಕಲ್ನ ಕಾನ್ಸೆಪ್ಟ್ ಇಟ್ಟು ಬರ್ತೇನೆ ಏನು ಫಸ್ಟ್ ಟೈಮ್ ತೂಂದಿಪ್ಪನ ತುಳುತು ಈ ಸಿನಿಮಾಲೇಡು ಹಿಡ್ದವರು ಒಂಜಿ ಮಾತೆಲ್ಲ ಬತ್ತ ತೂಪುನಂಚಿನ ಸಿನಿಮಾ ಹಿಡ್ದವರು ಮಾತ ಕುಟುಂಬ ಮಾತೆರೆಗಳ ಒಂಜಿ ಎಡ್ಡೆ ಮೆಸೇಜ್ ಕೊಡ್ತಾರೆ ನೆಟ್. ಆಲ್ ದ ಬೆಸ್ಟ್. ಈತನೇಡ ಏರ್ಲ ಟಚ್ ಮಲ್ಪಂಚಿನ ಧರ್ಮದೈವ ಟೈಟ್ಲ್ ದಿಕ್ಕಿನವೇ ಒಂಜ ಕಾರ್ಣಿಕ ಅಂತ ಮನೋಡು ಆಯ್ತು ಒಟ್ಟಿಗೂ ಮಾತ ಕಲಾವಿದರೆಲ್ಲ ಎಡ್ಡೆ ಬೆಣ್ತೇರು ನೆಟ್ಟು ಆಗಲ ಪ್ರತಿಭೆ ಪೂರ್ತಿ ಬೈದಿಲ್ಲ ಹೊಸಬೇರೆ ಅಂತ ಗೊತ್ತಾಗ್ತಿತ್ತು. ಕಥೆ ಅಂತೂ ಭಾರಿ ಸ್ಟ್ರಾಂಗ್ ಕತೆ. ತುಳುನಾಡು ದೈವದೇವರೇ ನಂಬುನಾಗಲ್ಲ ಹೆಚ್ಚಿನಾಗಲ್ಲ ಉಳ್ಳೇರ ಮಾತೆಲ್ಲ ಅಂಡ ಏರೆಗೆ ನಂಬಿಕೆ ಇಜ್ಜ ಅಕ್ಲಿಗೆ ಕೂಡ ನಂಬೋಡು ಬಂದ ನಂಬಿಕೆನ ಗಟ್ಟಿ ಮಲ್ಪು ಕೊರ್ಪುಣಂಚಿನ ಒಂಜಿ ಸಿನಿಮಾ ತುಳುಟು ಎಡ್ಡೆ ಪ್ರಯತ್ನ ಮಾತೆಲ್ಲ ಭಾರಿ ಶ್ರಮ ಪಡೆದು ಈ ಚಿತ್ರವನ್ನು ಮಲ್ದೇರು ನೆಕ್ ಜನಕ್ಕಲು ಬೆಂಬಲ ಕೊರಡು ಬಂದದ್ದು ಕೇಳೋದ್ರೆ ಎಡ್ಡೆ ಉಂಡು ಮೂವಿ ಆಫ್ಟರ್ ಲಾಂಗ್ ಟೈಮ್ ತುಳುಟು ಒಂಜಿ ಎಡ್ಡೆ ಮೂವಿ ಎಂಕ್ ಇಷ್ಟ ಆಯ್ನು ಈತ್ ಟೈಮ್ ಹೊಡೆದು ಬೊಕ್ಕ ಎಂಕ್ ಧನುನ ಆ್ಯಕ್ಟಿಂಗ್ ಸೂಪರ್. ಅದು ಈ ಪಿಕ್ಚರ್ದ ಈ ತೂಡು ಮಂಡ ಸ್ಪೆಷಲ್ ಆದಿತ್ತೆ ಈ ತುಳುಟ್ಟು ಉಂಡದೆ ಬೇತೆ ಬೇತೆ ಟೈಪ್ದ ಬರ್ತನೆ ಈ ಟೈಪ್ದ ಪಿಕ್ಚರ್ ಬೈಜ್ ನಮ್ಮ ಬೇಸ್ಡ್ ಉಂಡು ಪಂಡ ಇತ್ತೆ ಈ ಎಂಚಿನ ಪಂಡ ಮಸ್ತ್ ಬೇಸ್ ಟಚ್ ಮಾಡ್ತಾರೆ ಈ ದುಂಬುದ ಈ ತಾರಾಯಿ ಕೊಟ್ಟು ನಾವು ಅಂಚಿನ ಆ ಟೈಪ್ದ ಪಿಕ್ಚರ್ ಇಂಚಿ ಈ ಟೈಪ್ ತೋಜತ್ತಿದ್ದೀರಿ ನಮ್ಮ ಬೇತೆ ಈತೆ ತಮಿಳು ತೆಲುಗು ತೋಜ ಇರಬೋಪಣೆ ನಮ್ಮ ತುಳುತ ಟೈಪ್ದ ಪಿಕ್ಚರ್ ತುಳುತ ಲೆಕ್ಕ ತೆಪ್ಪೋಡು ಅಂಚದ ಈ ಪಿಕ್ಚರ್ ಅವೇ ಬೇಸುಗುಂಡು ಅಂಚದ ಮಾತೆಲ್ಲ ಸಪೋರ್ಟ್ ಮಂತಂದ್ರೆ ಒಂದು ಮಾತ ಹೊಸ ಜನಕ್ಕೂ ಮಾತೆಲ್ಲ ಇಷ್ಟ ಆಗ್ತದೆ ಬಾರಿ ಎಡ್ಡೆ ಅದು ಓವೇ ಕಾಂಟ್ರವರ್ಸಿಗೆ ಅವಕಾಶ ಇದ್ದಂದೆ ಪೊರ್ಲುಡು ನಿರ್ದೇಶನ ಮಲ್ತದೇರೆ ಆ್ಯಕ್ಟ್ ಮಲ್ದೇರೆ ಬೊಕ್ಕ ಅಶ್ಲೀಲ ಪದ ಉಪಯೋಗ ಹೆಚ್ಚಿಗೆ ಎಲ್ಲ ಒಂದೆ ಬಾರಿ ಪೊರ್ಲುಡು ಮಲ್ದೇರು ಏನ ನಿತಿನ್ನ ಎಲ್ಯ ಪ್ರಾಯಡು ಮಲ್ತನ ನಿರ್ದೇಶನ ಭಾರಿ ಪೊರ್ಲಾತಂದು ಮಾತಾಡ್ದೆಲ್ಲ ಕರಾವಳಿದ ಧರ್ಮದೈವದ ಕಾರಣಿಕವಣ್ಣ ನಮ್ಮ ನಂಬುನ ದೈವಾರಾಧನೆದ ಪೂರ್ತಿ ಒಂದು ತೋಜಿದು ಬರ್ತದೆ ದಯಮಣ್ಣ ಏರು ಪೊಲೀಸ್ ಇಲಾಖೆಲ್ಲ ಸಂದರ್ಭವನ್ನು ನಂಗೆ ಗೊತ್ತುಂಡು ಪಿಕ್ಚರ್ಡ ಅವಲೇ ಕೈ ಮುಗಿಪೇರು ಸಾರ್ವಜನಿಕ ನಮ್ಮ ಆಂತರಿಕವಾದ ತುಂಡ ಇಲಾಖೆದಕ್ಕಲ್ಲ ಕೈ ತತ್ತದ ಬೋನಾಗ ದೈವಾಗ ಕೈ ಮುಗಿಪು ನಾವು ನಂಗೆ ಗೊತ್ತಿತ್ತನ ಐನು ಒಂಜಿ ನೆಟ್ಟು ತೋಜತನ ಭಾರಿ ಶೋಕದ ಒಂಜಿ ತುಳು ಪಿಕ್ಚರ್ ನಮ್ಮ ತೀಯೈನಿ ಮಾತೆರ್ಲ ಬಚದು ನಮ್ಮ ತುಳುನಾಡದ ಒಂಜಿ ಮಣ್ಣದ ಒಂಜಿ ಪಾವಿತ್ರ್ಯತೆ ದೆರ್ತು ಬತ್ತಿನ ಒಂಜಿ ಪಿಕ್ಚರ್ ಅಂದು ಪನೊಳ್ಳಿ ಮಾತೆರ್ಲ ಬಚದು ತೂತು ಧರ್ಮದೈವದ ಎಂಕ್ ನಮ್ಮ ಒಂಜಿ ದೈವಲೇನ ಮಿತ್ತಿತ್ತಿನ ಒಂಜಿ ಭಯಭಕ್ತಿ ನೆಟ್ಟು ಭಾರಿ ದೆತ್ತು ತೋಜುಂಡು ಅಂತ ಹೇಳಿದ್ರೆ ಭಾರಿ ಶೋಕದ ಒಂಜಿ ಪಿಕ್ಚರ್ ಎಡ್ಡೆವಾಡು ಮಾತೆರೆ ಭಾರಿ ಪೊರ್ಲಾದ ನಮ್ಮ ಧರ್ಮದೈವ ಪಿಕ್ಚರ್ ಬೈದನು ಐತ ನಿತಿನ್ ಅವಡು ರಮೇಶ್ ಅಣ್ಣ ಅವಡು ಪ್ರತಿಯೊಲ್ಲ ಭಾರಿ ಪೊರ್ಲಾದ ಒಂಜಿ ಅಕ್ಲೆನ ನಟನೆ ಮೂಲಕ
ಧರ್ಮ ದೈವದ ಪಿಕ್ಚರ್ನ ಭಾರಿ ಅಡ್ಡ ಮೂಡೋದು ಬೈದೇರು ಬೊಕ್ಕೊಂಜಿ ತುಳುನಾಡದ ದೈವದ ಎಂಚ ಉಂಡು ಧರ್ಮಡ್ ನಡತನ ಅಕ್ಲೆಗ್ ವಾರೀತ್ಯಾದ ಪುಣ ಅಂಚನೆ ಅನ್ಯಾಯ ಮಂತಿನಾಗ್ಲು ವಾರೀತ್ಯಾದ ಅಕ್ಲೆಗ್ ಶಿಕ್ಷೆ ತಿಕ್ಕೊಂಡು ಬಂದು ಎಡ್ಡೆ ಮಂತದ್ದು ತೊಜಿಪದೇರು ಪ್ರತಿಯೊರೆಲ್ಲ ತುಳುನಾಡದ ಪ್ರತಿಯೊಲ್ಲ ತೂವೋಡು ಧರ್ಮ ದೈವನ ಪಿಕ್ಚರ್ ಐನಾತ್ ಒಂಜಿ ಯಶಸ್ ಮನ್ಪೋಡು ಬಂದು ಸೂಪರ್ ವೆರಿ ನೈಸ್ ನನ್ನಲ್ ಆ ದೈವದ ಬಗ್ಗೆ ನಮಕು ಇಪ್ಪನಂಚಿನ ನಂಬಿಕೆ ಎಪ್ಪಲ ಪಾರೆ ಬಲ್ಲಿಂದು ಪಂಡದು ಗೊತ್ತಾಂಡು ಮೂವಿ ಶೋಕ್ ಆತಂಡು ಪಂಡ ನಮ್ಮ ಒಂಜಿ ತುಳುನಾಡದ ಕಲ್ಚರ್ ಆ್ಯಂಡ್ ರೂಟ್ ಎಂಚ ಉಂಡು ಪಂಡ ಬೇಸ್ ಅವೇನು ಎಡ್ಡೆ ಮಲ್ತದ್ದು ಡಿಪಿಕ್ಟ್ ಮಲ್ದೇರು ಅಂತ ಪನಲ್ಲಿ ಸೊ ಅಕಲ್ನ ಎಫರ್ಟ್ ದಾದ 2 ವರ್ಷದಿಂದ ಮಲ್ತೊಂದಿಲ್ಲೇರು ಅವು ಫಿಲ್ಮ್ದ ರಿಸಲ್ಟ್ ಖಂಡಿತ ಅದು ಆಲ್ ದ ಬೆಸ್ಟ್ ಟು ದ ಟೀಮ್ ಲಾಸ್ಟ್ ಮುಟ್ಟಲ್ಲಿ ಎಡ್ಡೆ ಸಸ್ಪೆನ್ಸ್ ಇತ್ತು ಮೂವಿಡು ಎಂಕ್ಲಿಗ್ಲ ಸೊ ವಿ ಹ್ಯಾಡ್ ಸಮ್ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಇತ್ತು ಸೊ ಈವನ್ ಸಮ್ ಭರತ್ ಪಂಡದು ಇನ್ಸ್ಪೆಕ್ಟರ್ ರೋಲ್ ಮಂತಾರೆ ಇಂಕ್ಲ ಪೂರ ಒಟ್ಟು ಹೋಗಿ ಮಂತೊಂದಿತ್ತು ನಕ್ಲು ಬಟ್ ಮೂವಿ ಇಂಕ್ ಮಸ್ತ್ ಇಷ್ಟ ಇಂಕ್ಲ ಕಲ್ಚರ್ ಅವಾರ್ಡು ದಾದ ತುಳುನಾಡದ ಸಂಸ್ಕೃತಿ ಎಂಚ ಉಂಡು ಪೂರ ತೋಜಾದು ಎಡ್ಡೆ ಮಲ್ದೇರು ಆಲ್ ದ ಬೆಸ್ಟ್ ಟು ದ ಟೀಮ್ ನಿತಿನ್ ರೈ ಅಂಡ್ ದ ಟೀಮ್ ಆಲ್ ದ ಬೆಸ್ಟ್ ವೆರಿ ಗುಡ್ ಸುರೇಶ್ ವೆರಿ ಗುಡ್ ಒಂದು ವೆರಿ ಗುಡ್ ಇಂಕೆ ಮಸ್ತ್ ಖುಷಿ ಅಂಡೆ ಫಸ್ಟ್ ಹಾಫ್ ಆ್ಯಂಡ್ ಸೆಕೆಂಡ್ ಹಾಫ್ ಎಡ್ಡೆ ಕ್ಯೂರಿಯಾಸಿಟಿನ ಡೆವಲಪ್ ಮಾಡ್ಕೊಂಡು ಬೊಕ್ಕ ಮಾತಾರ ಏ ರೇಟ್ ಪೂರ ಪಾರ್ಟಿಸಿಪೇಟ್ ಉಳ್ಳೇರ ಆ್ಯಕ್ಟರ್ಸ್ ಹಾಕಲು ವೆರಿ ಗುಡ್ ಅಕಲ್ನ ಒರೀಲ ಮಾತೆರ್ಲ ಉಂಡದೆ ಐಕ ಅಕಲ್ನ ಪಾತ್ರ ನ್ಯಾಯ ಕೊರೊಂದು ಬೈದೇವೆ ಅಂತ ರಮೇಶ್ ರೈ ಕುಕ್ಕೊಳ್ಳಿ ಚೇತನ್ ರೈ ಮಣ್ಣಿನ ಪಂಪಿನ ಬಿಡ್ತಿ ಮಾತೆರ್ಲ ಅದು ದಾದ ಉಂಡ ನಿತಿನ್ ರೈ ಎಡ್ಡೆ ವರ್ಕ್ ಮಾಡ್ತೇರು ಎಡ್ಡೆ ಮಂಡೆ ಉಂಡಾರ ನನಗೆ ಮಲ್ಲ ಭಾಗ್ಯ ಬಂಡ ಇಂಕ ಲಿರಿಕ್ಸ್ ಬೇರೆ ಯಾರು ತೆಗೆದಿರತ್ತ ಪದ್ಯ ಒಂಜಿ ಲಿರಿಕ್ಸ್ ಬೇರೆ ಯಾರು ತೆಗೆದಿರತ್ತ ಅವು ನನ್ನ ಭಾಗ್ಯ ಅಂತ ಬಂದ್ಪೇನೆ ವೆರಿ ಗುಡ್ ಮಗ ಸೂಪರ್ ಸೂಪರ್ ಅವೇ ಭಾರಿ ಶೋಕ ಆತಂಡು ಒಂಜಿ ಕ್ಲೈಮ್ಯಾಕ್ಸ್ ಬೊಕ ಮಾತರ್ಲ ಆ್ಯಕ್ಟಿಂಗ್ ನಮ್ಮ ಬೊಕ ಧರ್ಮ ನಮ್ಮ ದೈವನ ತೋಜಾದಿನ ರೀತಿ ಉಂಡತೆ ದಟ್ ಇಸ್ ಅಲ್ಟಿಮೇಟ್ ಏರ್ಲ ಕಮೆಂಟ್ ಹಾಕರೇಜ್ ಆಯ್ತ ಬಗ್ಗೆ ಅವು ಖುಷಿ ಆಂಡ್ ಕ್ಲೈಮ್ಯಾಕ್ಸ್ ಅಂತೂ ಸೂಪರ್ ಆತನು ನಮ್ಮ ಮಗಲ ಖುಷಿ ಆತನು ಆ ಯಾಪಲ ಪೋಡೊಂದಿತ್ತೆ ಒಂದೊಂದು ಆದಲ್ಲ ಪೋಡ್ಗೆ ಆದ ಇಟ್ಸ್ ವಾಸ್ ನೈಸ್ ವೆಲ್ ಡೈರೆಕ್ಷನ್ ಟೋಟಲಿ ಟೀಮ್ ವರ್ಕ್ ಎಡ್ಡೆ ಆಯ್ತು ಭಾರಿ ಪೊರ್ಲಗಂಟದ ಪಿಕ್ಚರ್ ಧರ್ಮದೈವ ಪ್ರತಿ ಊರಿಲ ಆಯನ ಪಾತ್ರನು ಭಾರಿ ಜವಾಬ್ದಾರಿಡು ಭಾರಿ ಪೊರ್ಲಗಂಟ ಮಲ್ತೇರು ಧರ್ಮದೈವ ಪಣ್ಣಾಗ ನಮ್ಮ ತುಳುನಾಡು ನಂಗೆ ರಕ್ಷಣೆನೇ ನಮ್ಮ ದೈವಲು ನಮ್ಮ ಧರ್ಮದೈವಲು ಆ ಕಥೆಯನ್ನು ಮೊಡೆತಿನಂಚಿನ ಕ್ರಮ ಭಾರಿ ಪೊರ್ಲಾತನು ಓಲ್ಲ ಒಂಜಿ ಬೋರಿಂಗ್ ಇಚ್ಚಿ ಭಾರಿ ಕುತೂಹಲ ಭರಿತವಾಯಿನಂಚಿನ ಒಂಜಿ ಕಥಾವಸ್ತು ಪಾರ್ದನವಡು ಸತೀಶ್ ಪಟ್ಲರ್ನ ಭಾರಿ ಪೊರ್ಲ ಗಂಟದ ಪದ ನನಾತು ಕೇನ್ಗ ಅಂದ ಹಾಕೊಂಡು ಪ್ರತಿ ಒಂಜಿ ಪಾತ್ರಗಳ ಆಯಾಯ ಜೂವ ಜಿಂಜಾದ ನ್ಯಾಯ ಒದಗಿಸಿದ್ದಾರೆ ಮಾತಿರ್ಲ ನಮ್ಮ ತುಳುನಾಡದಾಕಲು ಮಾತಿರ್ಲ ತೂಡು ಐತೊಟ್ಟಿಗೆ ನಮ್ಮ ಜೋಕುಲೆಗೆ ನಮ್ಮ ಧರ್ಮದೈವದ ಬಗ್ಗೆ ಅವನೋಡು ಇಂಚ ಕಾರ್ಣಿಕ ಅಂದ ಆತನಾಗ ಮಾತಲ್ಲ ಎಡ್ಡೆ ಹಾಕೊಂಡು ಧರ್ಮದೈವ ಮಾತೆರೆಗಳ ಎಡ್ಡೆ ಮಲ್ಪಾಡು ಈ ಫಿಲ್ಮುನು ಮಾತ ಪ್ರತಿಯೊರ್ಲ ತೂಲೆ ನನ್ನ ಈ ತಂಡಾಗ ಸಪೋರ್ಟ್ ಮಾಡ್ತೇನೆ ನಾನು ಎಡೆಡ್ಡೆ ಫಿಲ್ಮ್ಲು ಬರ ಸಾಧ್ಯತೆ ಉಂಡು ಪಂಡದು ಮಾತಿರೆಗಳ ಎಡ್ಡೆ ಆವಾಡು ಅವು ಅತ್ತು ಮಸ್ತ್ ಪ್ರಯೋಗಲ ಆವಾಡು ಪಂಡದು ಎನ್ನ ಶುಭಾರೈಸುವೆ ಥ್ಯಾಂಕ್ ಯು ನಂಬಿನ ಸತ್ಯಲು ಕೈಬಿಡು ಪೂಜೆ ಬರ್ಪೇನ ಒಂಜಿ ಸಂದೇಶವನ್ನು ಸಾರುನಂಚಿನ ಬಹರಿ ಒಂಜಿ ಮಹತ್ವವಾಯಿನ ಪಿಕ್ಚರ್ನ ಮಲ್ತದು ಈ ಸಮಾಜವು ಕೊಡ್ತೇರಿ ಈ ಸಂದೇಶ ದುಂಬುದ ಜನಾಂಗಕ್ಕೂ ಒಂಜಿ ಮಾದರಿಯಾದ ನಂಬಿಕೆದ ಮಿತ್ತು ಬಲ ಬತ್ತಂಡ ಆ ದೈವಲು ಬುಡುದು ಕೊರ್ಪುಜ ಪನ್ಪುನ ಸಂದೇಶನೇ ನೇತ ಧರ್ಮದೈವದ ಒಂಜಿಂದು ನೇನ ಸಮಾಜ ತೂದು ಪ್ರೋತ್ಸಾಹ ಮಲ್ತದು ಅಕ್ಲೆಗೆ ನನ್ನಾತ್ ಬೆಂಬಲ ಕೊರ್ಪಲೆಕ ಆರೈಕೆ ಒಂದು ಐಟೆ ಹೆಂಗೆ ಖುಷಿ ಆಯ್ತು ಬಂಡ ಒಂದು ಆರ್ಟ್ ಕ್ಯಾಮರಾ ವರ್ಕ್ಸ್ ಬಾರಿ ಲೈಕ್ ಆತಂಡು ಆ ಸೀನರಿ ಲೊಕೇಶನ್ಸ್ ವಂಡರ್ಫುಲ್ಲು ಬೊಕ ಲಾಸ್ಟ್ ಹೆಂಗೆ ಮಂಡ್ಯಡ್ ಉರಿನ ಬಂಡ ಧರ್ಮದೈವದ ಒಂಜಿ ಪದ್ಯ ಅವು ಒಂಜಿ ಖುಷಿ ಸತೀಶ್ ಪಟ್ಲೇನ ಅವೇ ಬಾರಿ ಲೈಕ್ ಆತನ ಒಂಜಿ ಕಡೆ ಮುಟ್ಟ ಪೋನಾಗ ಒಂಜಿ ಉರಿ ಉಂಡು ಬಟ್ ನರೇಶನ್ ಒಂಚೂರು ಇಂಪ್ರೂವ್ ಆವಡು ಆಯ್ತಾ ಸ್ಟೋರಿ ನರೇಶನ್ ಪೂರ ಬಟ್ ಕ್ಯಾಮರಾ ವರ್ಕ್ಸ್ ನರೇಶ್ ಲೊಕೇಶನ್ಸ್ ಪೂರ ಬಾರಿ ಲೈಕ್ ಆತ ಹೊಸ ಟೀಮದ ಎಡ್ಡೆ ಪ್ರಯತ್ನ ತುಳುನಾಡದ ಒಂಜಿ ಚಿತ್ರಣವನ್ನು ಎಡ್ಡೆ ತೋಜಾದೇರು ಬೊಕ್ಕ ನಮ್ಮ ತುಳುವೆರುಡ ದೈವದ ಪ್ರಭಾವ ಇಂಚಿನ ಎಡ್ಡೆ ರೀತಿಡು ಮಲ್ದಿನ ಎಡ್ಡೆ ಟೀಮ್ಗೆ ಎಡ್ಡೆ ಆವಡು ಆಂಡ ತುಳುವೆರು ಮಾತಾಡಲು ಬತ್ತಿ ಇತ್ತು ನಮ್ಮ ಎಡ್ಡೆ ಮೂವಿ ಮ್ಯಾಂಗ್ಳೂರ್ದ ಎಡ್ಡೆ ಫ್ಲೇವರ್ ಉಂಡು ಬೊಕ್ಕ ಕಾಮಿಡಿಯಲ್ಲಿ ಎಡ್ಡೆ ಉಂಡು ಎಡ್ಡೆ ಮೆಸೇಜ್ಲು ಉಂಡು ನಿತಿನ್ ರೈ ಎಡ್ಡೆ ಡೈರೆಕ್ಟ್ ಉಂಟು ಕ್ಲೈಮ್ಯಾಕ್ಸ್ ಕಿಲ್ಲರ್ ಉಂಡು ತೂಲೆ ಪೂರೆಲ್ಲ ಬರ್ತದೆ ತೂಲೆ ಫೈನಲ್ ಪಾರ್ಟ್ ಅವು ಒಂದು ಅನ್ಎಕ್ಸ್ಪೆಕ್ಟೆಡ್ ಟ್ವಿಸ್ಟ್ ಬರ್ತದೆ ಟಾಪ್ ಆತದೆ ಮಂಡೆ ಹಾಳಾಗ್ಬಿಡ್ ಲಾಸ್ಟಿಗೆ ಸ್ಟೋರಿ ಫಸ್ಟ್ ಆಫ್ ಆಲ್ ಸ್ಟೋರಿ ಆಸಮ್ ಮೋಸ್ಟ್ಲಿ ತುಳು ಫಿಲ್ಮ್ ಇಂಚಿನ ಸ್ಟೋರಿ ಬತ್ತಿದ್ದು ಜೀತ್ ನೆಟ್ಟಡು ಇತ್ತೆ ನಿತಿನ್ ಅಣ್ಣೆ ಕೊರಿಯರ್ ಆಸಮ್
ಬಾರಿ ಶೋಕ್ ಆತುಂಡು ಸ್ಟೋರಿ ಮೇನ್ ಸ್ಟೋರಿ ಒಂಜ ಮಂತನ ರೀತಿ ಡೈರೆಕ್ಷನ್ ಉಂಡತೆ ಒಂಜಿ ಲಾಸ್ಟ್ ಎಂಚಿನ ಆಪುನ ಪನ್ನೀರ ಏರಕೆತ್ತ ಒಂಜಿ ಕ್ಯೂರಿಯಾಸಿಟಿ ಉಪ್ಪುಂಡತೆ ಅವು ಲಾಸ್ಟ್ ಮುಟ್ಟಲ್ಲಿ ಬುಡ್ದು ಕೊಡ್ತು ಜೇರು ಲಾಸ್ಟ್ ಬಾರಿ ಶೋಕ್ ಆತುಂಡು ಬಾರಿ ಖುಷಿ ಶೋಕ್ ಆತುಂಡು ಭಾರಿ ಸೂಪರ್ ಆತ ಮೂವಿ. ನಮ್ಮ ತುಳುನಾಡದ ದೈವ ದೇವರನ್ನು ಒಂಜಿ ತೋಚ್ಬಾರ್ದಾರೆ ತಕ್ಕಲ ಶಕ್ತಿನ ಅವು ಭಾರಿ ಖುಷಿ ಆಗಿ ಅಂಚ ಬೊಕ್ಕ ಟೀಮುದ ಮಾತಿರ್ನಲ್ಲ ಅಭಿನಯ ಭಾರಿ ಶೋಕ್ ಆಯ್ತು ಟೀಮುದ ಭಾರಿ ಖುಷಿ ಆಂಡ್ ಪಿಕ್ಚರ್ ಮಾತೆಲ್ಲ ತೋಡಾಯಿನವೇ ಪಿಕ್ಚರ್ ఒక ಒರಿಯೊರಿಯನ ಪಾತ್ರ ಪೂರ ಸೂಪರ್ ಒಂಜೇರ್ದು ಲಾಯ್ಕ್ ಆತಂದು ಅಂತೂ ಬೇರೆ ರಮೇಶ್ ಕುಕ್ವಾಲಿ ಭಾರಿ ಶೋಕ್ ಆತಂದು ಭಾರಿ ಶೋಕ್ ತುಳುನಾಡು ದೈವದ ಶಕ್ತಿನ ತೋರ್ಸ್ಬಾರ್ದು ಕೊರಿಯೇರವು ಭಾರಿ ಖುಷಿ ಆಂಡ್ ತೋರ್ಸ ಐ ಥಿಂಕ್ ಎವ್ರಿ ಒನ್ ಶುಡ್ ವಾಚ್ ಇಟ್ ಮಾತ ಜನ ಬತ್ತು ತೋಡ್ ಬಂದು ಏನೊಂಡ್ವೆ last scene was like goosebumps moment. So ಮಾತ ಜನ ಬತ್ತು ತೋಡ್ ಬಂದು ಪಂಪಿನಿ ಏನೋ ಭಾರಿ ಶೋಕ್ ಆತಂಡು ಟೋಟಲಿ ಫುಲ್ ಮೂವಿ ಇಷ್ಟ ಆತಂಡು ಎಂಕ್ ಮಾತಿರ್ನಲ್ಲ ಆ್ಯಕ್ಟಿಂಗ್ ಒಂಜಿ ಪಂಡ್ರೆ ಇಜ್ಜೈಟ್ ಮಾತಿರ್ನಲ್ಲ ಆ್ಯಕ್ಟಿಂಗ್ ಭಾರಿ ಲಾಯ್ಕ್ ಆತಂಡು ಬಕ್ಕ ಚೇತನ್ ವಾಣಿ ಸೂಪರ್ ಬಕ್ಕ ಫ್ಲಾಟ್ ಒಂಜಿ ಎಂಕ್ಲೆ ಒಂಜಿ ಹೊಸ ಪೊಲೀಸ್ ನೆಟ್ ಪೊಲೀಸ್ ಮಾಲ್ದಿನ ಭರತ್ ಶೆಟ್ಟಿ ಎಂಕಲ ಫ್ಲಾಟ್ ಇಡ್ ಬೋಪಣ್ಣೆ ಅದು ಎಂಕ್ಲೆ ಫ್ಲಾಟ್ ಇಡ್ ಒಂಜಿ ಪೊಲೀಸ್ ಸಿಕ್ಕಿರು ಅದು ಭಾರಿ ಲೈಕ್ ಅಣ್ಣ ನಮ್ಮ ತುಳುನಾಡದ ನಮ್ಮ ದೈವಲು ನಮ್ಮಿನಗಳಿಗೆ ಎಂಬು ಕೊರ್ಪೆರು ಪಂಡು ಒಂಜಿ ಸತ್ಯದ ಪಾತ್ರ ಅವೇನು ಬಿಂಬಾಯಿಸನಿಕ್ ಭಾರಿ ಮಾತಾಡ್ನ ಆ್ಯಕ್ಟ್ ಸೂಪರ್ ಎಂಕುಲು ಎಂಕಲ ದೈವ ಉಂಡು ಎಂಕುಲು ದೈವರೇ ನಮ್ಮೊಂದು ಜಾಸ್ತಿ ದೈವ ಒಟ್ಟಿಗೆ ಪುಟ್ಟದು ಮಲ್ಲಾತಿನಗುಲು ಎಂಕುಲು ಕೆರವ ಮಗಂದಡ್ತಾಗುಲು ಎಂಕುಲು ಅಂಚ ದೈವಗೂ ವರ್ಷಕ್ಕೂ ಅನಗ ಪೋಪಿನದ ದೈವ ನಮ್ಮಿನಗಳಿಗೆ ಇಂಬು ಕೊರ್ಪೆರ್ಯಾರು ಐತ ಬಗ್ಗೆ ಇವರು ತೊಯ್ಪೈನಿಕ್ ಆರು ಸೂಪರ್ ಆಯ್ತು ಥ್ಯಾಂಕ್ ಯು ಮಾತೆಲ್ಲ ಇಷ್ಟ ಅಂడి ಮಾತೆಲ್ಲ యాక్టింగ్లో ఇష్ట అండి విలన్ యాక్టింగ్ అంతా సూపర్ ఒక రమేష్ అన్న యాక్టింగ్ అనుకునే వచ్చి ఒక ಏನು ದೀಕ್ಷಾ ನಮ್ಮಲ್ಲ ದೀಕ್ಷಾ ರೈತಲ್ಲ ಅದ ಅಲ್ಲಿ ನಮ್ಮ ಮಾತೆಲ್ಲ యాక్టింగ్లో ಶೋಕ ಆತನು ಮಸ್ತ್ ಶೋಕ ಆತನು